ತುಳುನಾಡಿನ ಜನ ಧಾರ್ಮಿಕ ನಂಬಿಕೆಯಲ್ಲಿರುವವರು. ಪ್ರತಿಯೊಂದು ವಸ್ತುವಿನಲ್ಲೂ ಕೂಡ ಅವರು ದೈವವನ್ನು ನಂಬುವವರು. ದೈವದ ಮೇಲೆ ನಂಬಿಕೆ ಇಟ್ಟವರಿಗೆ ಅದೆಷ್ಟೋ ವಿಸ್ಮಯಗಳು ಕೂಡ ನಡೆದಿರುವಂತದ್ದು ನಮ್ಮ ಕಣ್ಣ ಮುಂದೆ ಇದೆ. ಅದರಲ್ಲೂ ಕೂಡ ಗುಳಿಗ ದೈವ ಅಂತ ಬಂದಾಗ ಅತ್ಯಂತ ಶ್ರದ್ಧಾ ಭಕ್ತಿಯಿಂದ ಉಗ್ರರೂಪಿ ಗುಳುಗನನ್ನ ಎಲ್ಲರೂ ಕೂಡ ಆರಾಧಿಸ್ತಾರೆ. ಅದೇ ರೀತಿ ಮಂಗಳೂರಿನ ಪಚ್ಚನಾಡಿಯಲ್ಲಿರುವ ಹೆಸರಾಂತ ಕಾರ್ಣಿಕ ಕ್ಷೇತ್ರ ರಾಜಗುಳಿಗ ಕ್ಷೇತ್ರವಾಗಿರುವ ಬಂದಲೆಯಲ್ಲಿ ಹೀಗೊಂದು ವಿಸ್ಮಯ ನಡೆದಿದೆ. ಇಲ್ಲಿನ ಶ್ರೀಮಂತ ರಾಜಗುಳಿಗ ಕಾರ್ಣಿಕದ ದೈವ ಎಂದೇ ಜನರಿಂದ ಕರೆಸಿಕೊಂಡಿರುವ ಗುಳಿಗ ಹಕ್ಕಿ ರೂಪದಲ್ಲಿ ಬಂದು ಹೂವಿನ ಪ್ರಸಾದ ಕರುಣಿಸಿ ಹೋಗಿರುವ ವಿಸ್ಮಯಕಾರಿ ಘಟನೆ ನಡೆದಿದೆ. ಈ ಘಟನೆ ಭಕ್ತರಲ್ಲಿ ಹೊಸ ಸಂಚಲನವನ್ನೇ ಸೃಷ್ಟಿಸಿದೆ. ಸಿಯಳಾಭಿಷೇಕದ ಹೊತ್ತಿನಲ್ಲಿ ಕ್ಷೇತ್ರದ ಧರ್ಮದರ್ಶಿ ಸತೀಶ್ ಬಂದಲೆ ಅವರು ಪೂಜೆ ಮಾಡುವ ಹೊತ್ತಿನಲ್ಲಿ ಈ ಘಟನೆ ನಡೆದಿದೆ. ಧರ್ಮದರ್ಶಿಗಳು ಆರತಿ ಬೆಳಗ್ತಾ ಇರುವಂತಹ ಹೊತ್ತಿನಲ್ಲಿ ಕ್ಷಣ ಮಾತ್ರದಲ್ಲಿ ಹಕ್ಕಿಯೊಂದು ಹಾರಿ ಹೋಗಿದ್ದು, ಇದೇ ವೇಳೆ ದೈವಕ್ಕೆ ಅರ್ಪಿಸಲಾಗಿದ್ದ ಮಲ್ಲಿಗೆ ಹಾರವು ಪ್ರಸಾದ ರೂಪದಲ್ಲಿ ಕೆಳಕ್ಕೆ ಬೀಳ್ತಾ ಇರುವುದು ವಿಡಿಯೋದಲ್ಲಿ ಕಂಡು ಬಂದಿದೆ. ದೈವದ ಗುಡಿಗೆ ಸ್ಟೀಲ್ ಹೊದಿಕೆ ಇದ್ರೂ ಕೂಡ ಹಕ್ಕಿ ಎಲ್ಲಿಂದ ಬಂತು, ಎಲ್ಲಿಗೆ ಹಾರಿ ಹೋಯಿತು ಎಂದು ಯೋಚಿಸುವ ಕ್ಷಣಾರ್ಧದಲ್ಲೇ ಹಕ್ಕಿಯು ಯಾರ ಕಣ್ಣಿಗೂ ಕೂಡ ಕಾಣದೆ ಮಾಯವಾಯಿತು ಎಂದು ಭಕ್ತರು ಹೇಳ್ತಾ ಇದ್ದಾರೆ. ಜೊತೆಗೆ ಇದು ಹಕ್ಕಿ ಗುಳಿಗನ ರೂಪದಲ್ಲಿ ಬಂದಿದೆ ಎಂದು ಭಕ್ತರ ನಂಬಿಕೆ. ಹೀಗೆ ಈಗಾಗಲೇ ಕರಾವಳಿ ಭಾಗದಲ್ಲಿ ಹಲವು ಚಮತ್ಕಾರಗಳನ್ನು ಸೃಷ್ಟಿಸಿರುವ ರಾಜಗುಳಿಗ ಕ್ಷೇತ್ರ ಇದೀಗ ಮತ್ತೊಂದು ಪವಾಡಕ್ಕೆ ಸಾಕ್ಷಿಯಾಗಿದೆ. ಈಗಾಗಲೇ ತುಳುನಾಡಿನಲ್ಲಿ ಬಹಳಷ್ಟು ಚಮತ್ಕಾರಗಳನ್ನ, ಪವಾಡಗಳನ್ನ, ಅಚ್ಚರಿಗಳನ್ನ ಸೃಷ್ಟಿ ಮಾಡಿರುವಂತಹ ಕಾರ್ಣಿಕ ಕ್ಷೇತ್ರ, ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ, ಬಂದಲೆ ಪಚ್ಚನಾಡಿಲಿರುವಂತಹ ಕ್ಷೇತ್ರ. ಬಹುಶಃ ಈ ದೃಶ್ಯಗಳನ್ನ ನಾವು ಸೋಷಿಯಲ್ ಮೀಡಿಯಾಗಳಲ್ಲಿ ನೋಡ್ತಾ ಇದ್ದೀರಿ. ಈ ಬಗ್ಗೆ ನೇರವಾಗಿ ನನ್ನ ಜೊತೆ ದೂರವಾಣಿ ಸಂಪರ್ಕದಲ್ಲಿ ಧರ್ಮದರ್ಶಿಗಳಿದ್ದಾರೆ, ಸತೀಶ್ ಬಂದಲೆ ಅವರು. ನಾನು ನೇರವಾಗಿ ಸತೀಶ್ ಬಂದಲೆ ಅವರೇ. ಸರ್ ನಮಸ್ತೆ ಸರ್. ನಮಸ್ಕಾರ. ನಮಸ್ಕಾರ. ನಮಸ್ತೆ ಸತೀಶ್ ಬಂದಲೆ ಸರ್. ನಮಸ್ತೆ ಸರ್. ಇದೀಗ ನಮಸ್ಕಾರ ಸರ್. ಇತ್ತೊಂಜಿ ಬಾರಿ ಒಂಜಿ ಪವಾಡದ ವಿಚಾರ ಸೋಷಿಯಲ್ ಮೀಡಿಯಾ ಪೂರ ವೈರಲ್ ಆವೊಂದುಂಡು. ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರ ಪಕ್ಕಿದ ರೂಪಡು ಗುಳಿಗ ದೈವ ಬೈದೇರು ಪನ್ಪಂಚಿನ ಒಂಜಿ ನಂಬಿಕೆ ದಾದ ಪನ್ಪಡ ಸರ್. ಒಂದು ಏಪಾಯಿನಿ ಎಂಚಿನಾಯಿನಿ ದಾದ ಸರ್ ಒಂದು ಅಕ್ಟೋಬರ್ 29 ಸಿಯಲಾಭಿಷೇಕ ಬೊಂಡಾಭಿಷೇಕ ಮಲ್ತೊಂದುಲ್ಲ ಭಕ್ತಿರ್ನಕ್ಲ ರಡ್ಡು ತಿಂಗಳಿಗೆ ವರ ಆಪುನ ರಡ್ಡು ತಿಂಗಳಿಗೆ ಹೊರಗ ಆಪುನ ಅಂಚಿತ್ತನ ಬೊಂಡಾಭಿಷೇಕ ಶ್ರೀಮಂತ ರಾಜಗುಳಿಗಾಗ ಅಂಚ ಅಕ್ಟೋಬರ್ 21 ಎಂಗಳು ಬೊಂಡಾಭಿಷೇಕ ಮಲ್ತದು ಐಕ್ ಅಲಂಕಾರ ಮಲ್ತದು ಆರತಿ ಮಲ್ಪುನಂಚಿತ್ತಿನ ಸಂದರ್ಭಡು ಎಂಗಳ ಫುಲ್ ಸ್ಟೀಲ್ ದ ಕವರ್ ಒಂದು ಫುಲ್ ಆತು ಮಲ್ಲ ಒಂಜಿ ಪಕ್ಕಿ ಪಾರುನ ಜನಕಲೆಗಳ ತೋಜಿದ್ಜಿ ದಾಲಜ್ಜಿ ಪೂಬೂರ್ದಿನ ಜನಕಲೆ ಗೊತ್ತುಂಡು ಆಂಡ ಅದನಾದ ಒಂಜಿ ಭಕ್ತನ ಒಂಜಿ ಮೊಬೈಲ್ ಒಂಜಿ ಶೂಟ್ ಮಲ್ತಿನ ಅಂಚೆತ್ತಿನ ಸಂದರ್ಭಡು ಆಯ್ತ ಕೆಲವು ಫೋಟೋಸ್ ದ ಫುಟೇಜ್ ಇತ್ತಂಡು ಅವೇನು ಪೂರ ತೂನದ ಈ ಒಂಜಿ ಪಕ್ಕಿ ಪಾರ್ದು ಅವಳ ಮೂರ್ತಿದ ಎದುರುಡೆ ಪನ್ನದ ಪ್ರಭಾವಳಿದ ಎದುರು ಉಳಾಯಿದ್ದೆ ಪಾಸಾನದನೆ ಅಪ್ಪದನೆ ಗುಲಾಬಿ ಪೂರ ಬೂರ್ದಿನ ಪೂರ ತನ್ನ ಎದೆಕ್ಕು ಬೂರ್ದು ಪಾದಗೂ ಬೂರ್ದಿನ ಮುಟ್ಟ ಆ ಒಂಜಿ ತೂದುರ ಆಶ್ಚರ್ಯ ಆಯ್ನು ಪನ್ನಗ ಶ್ರೀಮಂತ ರಾಜಗುಳಿಗೆ ಎಂಕಲ್ನ ಗ್ರಾಮದು ಉಲ್ಲೆಂದು ಪನ್ಪುನಂಚಿತ್ತನ ಸಂತೋಷ ಅಂಡ್ ಭಕ್ತೇರ್ನ ದಯಪನ್ನಗ ದಿನಕ್ಕೂ ಆಜಿ ಏಳು ಬೇಲಾಪಿನಂಚಿತ್ತನ ಕ್ಷೇತ್ರ ನಮ್ಮ ಶ್ರೀಮಂತ ರಾಜಗುಳಿಗನ ದಯಪನ್ನಗ ದಾನ ಧರ್ಮ ಮಲ್ಪುನಂಚಿತ್ತನ ಕ್ಷೇತ್ರಡು ಶ್ರೀಮಂತ ರಾಜಗುಳಿಗನ ಮಾತೆರೆಗಳ ಗ್ರಾಮದಕ್ಲೆಗ್ ಊರ್ದಕ್ಲೆಗ್ ಒಂಜಿ ಆಶೀರ್ವಾದ ಕೊರಲ ಕಾಂಡು ಎಂದು ಪನ್ಪುನ ಸಂತೋಷ. ನಿಜ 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 ಸರ್. ಆ ವಿಡಿಯೋ ತನಗ ಮೈ ಇರ್ಮನೆ ಆಪುಡು ದಯಪನ್ನಗ ಒಂಜಿ ಕಡೆ ಇಟ್ಟೆ ಪಕ್ಕಿ ಸಡನ್ಲಿ ಪಾಸ್ ಆಪುಂಡು ಸರ್. ಪ್ರಶ್ನೆ ದಯಪನಗ ಅಲ್ಪ ಸುತ್ತ ಸ್ಟೀಲ್ ದ ಒಂಜಿ ನಿಕುಲು ರಕ್ಷೆ ಮಲ್ದಾರ್ ಅಂದತೆ ಅಂಚೊಂಜಿ ಅಂದು ಫುಲ್ ಅಂಚೊಪ್ನಾಗ ಒಂಜಿ ಪಕ್ಕಿ ರಾಪನ ಸಂದರ್ಭ ರಾತಾಯಿನ ಪೆಟ್ಟಿಡೆ ಮೂಲು ನಮ್ಮ ಗುಳಿಗ ದೈವನ ಪೂಬೂರುಂಡು ಅಲ್ಪ ದೈವದ ಎದುರುಡು ಪೂಬೂರುಂಡು. ಸೊ ದಾದ ಪನ್ಪಡ ಸರ್ ಈ ಒಂಜಿ ಸಂದರ್ಭ ಮಸ್ತ್ ವೈರಲ್ ಆವೊಂದುಂಡಿತ್ತೆ ಸೋಷಿಯಲ್ ಮೀಡಿಯಾ ಮಸ್ತ್ ಜನ ಪಂದುಲೆ ಒಂದು ಗುಳಿಗ ಜನ ಕಾಣಿಕ ಪಂಡ ಪನೊಂದುಲ್ಲೇರ್. ಖಂಡಿತ ಖಂಡಿತ ಸರ್ ಖಂಡಿತ ಒಂಜಿ ಎಂಕಲ್ನ ಗ್ರಾಮಗೆ ಮಲ್ಲ ಒಂಜಿ ಪುದಾರಂದು ಪನೊಲಿ ಎಂಕಲ್ನ ಗ್ರಾಮಗೆ ಮಲ್ಲ ಪುದಾರ್ ದಯಪನಗ ದಿನಕ್ಕೂ ಒಂಜಿ 200-300 ಜನ ಬರ್ಪುನಂಚಿತ್ತಿನ ಭಕ್ತರಿಗೆ ಮುರಂದಾತು ದಿನೊಟ್ಟು ಎತೇ ಜನದ ಭಕ್ತರಿಗೆ ಆಶ್ಚರ್ಯ ಆತನ ಇಲ್ಲಿತ್ತು ಎಂಕುಲ್ಲ ಆ ಒಂಜಿ ಮುರೈದಾತ ದಿನೊಟ್ಟು ನಿಜಾಗುಳಿಗೆ ಒಂಜಿ ಪಕ್ಕಿದ ರೂಪಡು ಬರ್ತದೆ
ಅದನಾದ ಒಂಜಿ ಪೂತಿರ್ತು ಬಾರ್ದಿನ ಮಲ್ತ ಮಾತೆರೆಗಳು ಪೂರ ಮುರಂದಾತ ದಿನಟ್ಟು ಬೊಂಡಾಭಿಷೇಕ ಹೋಗಿ ಏರು ಮಾತ ಬೈದಿರ ಪೂರ ಎಂದ ಫೋನ್ ಕಾಲ್ ಅನ್ನ ಇಂಚಂಚಾಂಡು ಭಾರಿ ಸಂತೋಷ ಆಪುಂಡು ಪನೊಂದುಲ್ಲೇರು ಅವು ಒಂಜಿ ನನಾಂಡಲ ಎಂಕ್ಲ ಇಡೀ ಗ್ರಾಮ ಬೈದಿನ ಚಿತ್ತನ ಭಕ್ತರ್ನ ಮಾತ ಕೆಲಸಲ್ಲ ಶ್ರೀಮಂತ ರಾಜಗುಳಿಗೆ ಮಲ್ತು ಕೊರಡು ಪನ್ಪನ ಚಿತ್ತನ ಆಸೆ ಸರ್. ಓಕೆ ಓಕೆ ಸರ್ ಇತ್ತೆ ಆ ಮುರಣಿ ಬೊಂಡಾಭಿಷೇಕದ ಬೊಕ್ಕ ಆಯ್ನಂಚಿನ ಘಟನೆ ಒಂದು ಅಪಗ ಬೊಂಡಾಭಿಷೇಕ ಆದ ಅಲಂಕಾರ ಆದ ಪೂಜೆ ಆಪುನ ಚಿತ್ತನ ಸಂದರ್ಭ ಅವೇ ಪೊರ್ತು. ಓಕೆ ಓಕೆ ಒಂದಿತ್ತೆ ಪಕ್ಕೀರಾಪುನ ಒಂದು ಮಾತ್ರೆಗಳ ತುಯರ ತಿಕ್ಕದನೆ ಪಕ್ಕೀರಾಪುನ ಪೂಜ್ಬೂರ್ನ ಮಾತ್ರೆಗಳ ತೂತೇರ್ ಪನ್ಪೇರ್ ಪಕ್ಕೀರಾಪುನ ಮಾತ್ರೆಗಳ ತುಯರ ತಿಕ್ಕದನೆ ಜಿಜ್ಜಿ ಎಂಕಲೇಕ ಪನ್ನಗ ಈ ವಿಡಿಯೋ ತಿಕ್ಕಿನಿ ಇರೆಗೂ ಗೊತ್ತಿತ್ತನೆ ಪಕ್ಕೀರಾವುಂದುಂಡು ಅಪಗನೆ ಬೂರ್ನಿ ಬಂಡದು ಆತು ಮಲ್ಲ ಪಕ್ಕೀರಾನಗ ಎನ್ನ ಯಾನಿಂಚಾವೆ ನಿಜ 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 ಸತ್ಯ ಯಾನಿಂಚಾವೆ ಅಂದಪ್ಪ ಅಂಡ ಅವೊಂಜಿ ವಿಶೇಷವಾಯಿನ ಚಿತ್ತನ ಅಂದು ಹೊರ ಇಂಕ್ ಸೈಡ್ ಉಂಟಾದ ಮೇ ಜುಮ್ಮ ಅಂಡು ಹೊರ ಜುಮ್ಮ ಇಂಕ್ ಐದು ಪಕ್ಕ ಈ ಪೂಬೂರುಂಡು ಅವಳ ಪೂಬೂರ್ ದಿನ ಯಾನು ಕಣ್ಣು ಮುಚ್ಚಿದೆ ಆರಾಟ ಮಲ್ತೊಂದುಲ್ಲೆ ಓಕೆ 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 ಇರ್ನ ಗಮನಕ್ಕೆ ಬೈದು ಜಂಚಣ್ಣ ಇರ್ನ ಗಮನಕ್ಕೆ ಬೈದು ಜಂಚಣ್ಣ ಪಕ್ಕಿ ರಾತಿನ ಆ ಸಂದರ್ಭಡೆ ಆ ಸಂದರ್ಭ ಪನ್ನಗೆ ಯಾನು ಕಣ್ಣು ಮುಚ್ಚಿದೆ ಆರಾಟ ಮಲ್ತೊಂದುಲ್ಲೆ ಜನಕ್ಕಳು ಪಾತ ತೋಂದುಲ್ಲೇರಿ ಜನನು ಆ ಪೂಬೂರ್ನೇನು ಮಾತೆ ಬಂತದ್ದು ಬೂರೆರ್ಲ ಏರು ಮಾತ ಕೈ ತಿರ್ತಿತ್ತು ಪೂರ ಪುರ್ತಗೂ ಕೈ ಮುಗಿ ಒಂದಿತ್ತೇರು ಮಾತೆರ್ಲ ಅದೇ ಓಕೆ ಓಕೆ ಐದು ಬೊಕ್ಕ ಈ ಮೊಬೈಲ್ ಇಡು ಒಂಜಿ ಭಕ್ತರು ಚಿತ್ರೀಕರಣ ಮಾಡ್ತದ ಉಪ್ಪನಾಗ ಐದು ಬೊಕ್ಕ ನೆಟ್ಟು ಸರಿಯಾಯಿನಿ ನಮ್ಮ ಗುಳಿಗ ದೈವದ ಕಾರಣಿ ಕತೆ ಸರ್ ಅತ್ತ ಐದು ದುಂಬು ಎತೇ ಇಂಕ್ಲೇಜ್ ಮಾತ ವಿಷಯಲು ಮಾತ ತಿಕ್ಕದು ಕೆಲವು ಮಾತ ಬೇಲೆಲು ಕಾರ್ಣಿಕಾತಿನ ಐದು ಬೊಕ್ಕ ಕುಡೊಂಜಿ ಎಂಚಿನ ಒಂಜಿ ವ್ಯತ್ಯಾಸ ದಲಕ ತೋಜೊಂದುಂಡು ಅವೇನಿ ತೆಂಗುಲು ಸಿಸಿ ಕ್ಯಾಮರಾ ತೂವೊಂದುಲು ಅವೇ ಬೊಂಡಾಭಿಷೇಕದ ರಾತ್ರಿದ ಪೊರ್ತುಗು ದುಮ್ರಾಣಿದ ರಾತ್ರಿದ 16 ಗಂಟೆದ ಪೊರ್ತುಗು ಅವನಿ ಶಬ್ದದ ಆತಿನ ಅವೇನು ಮಾತ ಎಂಕುಲಿತ ನಾಡೊಂದುಲ್ಲ ಗಗ್ಗರದ ಶಬ್ದ ಅಂದೆ ಪನೊಲೆವು ಅವು ಏಪಲ್ ಆಪುಂಡು ಸರ್ ಅತೆ ಎಸ್ ಎಸ್ ಸರ್ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಸೊಲ್ಮೇಲು ಸರ್ ನಾವು ಎಂಕಲೊಟ್ಟಿಗೆ ಪಾತಿರರ್ ನಮ್ಮ ಕುಡ್ಲವಾಯಿಂದ ಮುಖಾಂತರ ಪಾತಿರ ಒಟ್ಟಿಗೆ ಖಂಡಿತ ನಮಕ್ಲ ಒಂಜಿ ಗುಳಿಗಜ್ಜನ ಒಂಜಿ ಕಾಣಿಕ ತೂಪನಂಚಿನ ಯೋಗ ಭಾಗ್ಯ